ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 24/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ನಿಕುಲು ಈ ವಿದ್ಯೆರ್ದು ತಮ್ಮ ಶಾಂತಿಧಾಮದ ಮೂಲಕ ಸುಖಧಾಮಗು ಪೋಪರು. ಇಂದುವೆ ನಿಕಲ್ನ ಗುರಿ ಧ್ಯೇಯವಾದುಂಡು. ನನ್ನ ಏಪಲ ಮರಪೆರವಲ್ಲಿ. ಪ್ರಶ್ನೆ: ನಿಕುಲು ಜೋಕ್ಲೆ ಸಾಕ್ಷಿಯಾದ ಈ ಸಮಯದ ನಾಟಕದ ವಾ ದೃಶ್ಯನು ತೂಂದುಲ್ಲರು? ಉತ್ತರ: ಈ ಸಮಯದ ನಾಟಕಡು ಸಂಪೂರ್ಣ ದುಃಖದ ದೃಶ್ಯವುಂಡು. ಒಂಜಿ ವೇಳೆ ಎರಗಾಂಡಲ ಸುಖ ಎತ್ತಂಡಲ ಸಹ ಅಲ್ಪ ಕಾಲದ ಕಾಕವಿಷ್ಟ ಸಮಾನ ಊರಿನ ಮಾತಲ ದುಃಖನೇ ದುಃಖ ಉಂಡು. ನಿಕುಲು ಜೋಕುಲು ಇತ್ತೆ ಪ್ರಕಾಶಡು ಬೈದರು. ನಿಕ್ಲೆ ತೇರಿದಂಡು ಕ್ಷಣ ಪ್ರತಿಕ್ಷಣ ಬೇಹದ್ದುದ ಸೃಷ್ಟಿ ಚಕ್ರ ತಿರ್ಗೊಂದುಪ್ಪುನು. ಒಂಜಿ ದಿನಲ ನನೊಂಜಿ ದಿನಕ್ಕೂ ಹೋಲಿಕೆ ಆಪುಜಿ. ಇಡೀ ಪ್ರಪಂಚಡು ಚಟುವಟಿಕೆಲು ಬದಲಾವೊಂದುಪ್ಪುಂಡು. ಹೊಸ ದೃಶ್ಯ ಬರೊಂದುಪ್ಪುಂಡು. ಡಬಲ್ ಓಂ ಶಾಂತಿ. ಒಂಜನೆದಾದ ಬಾಬಾ ಸ್ವಧರ್ಮಡು ಸ್ಥಿತ ಆಪೆರು. ರಡ್ಡನೆದಾದು ಜೋಕ್ಲೆಗ್ಲ ಸಹ ಸ್ವಧರ್ಮಡು ಸ್ಥಿತಾಲೆ ಬೊಕ್ಕ ಬಾಬನ್ಲ ನೆನಪು ಮಲ್ಪಲೆ ಪಂದು ಪನ್ಪೆರು. ಸ್ವಧರ್ಮಡು ಸ್ಥಿತಾಲೆ ಪಂದು ಬೇತೇರ್ಲ ಪಂಡ್ರೆ ಸಾಧ್ಯ ಇಜ್ಜಿ. ನಿಕ್ಲು ಜೋಕುಲ್ನ ಬುದ್ಧಿ ನಿಶ್ಚಯ ಉಂಡು. ನಿಶ್ಚಯ ಬುದ್ಧಿ ವಿಜಯಂತಿ ಆಕುಲೆ ವಿಜಯನು ಪಡೆಪೇರು. ವಿಜಯ ಒಲ್ಪದವು ಬಾಬನ ಆಸ್ತಿದ ವಿಜಯ. ಸ್ವರ್ಗುಡು ಪೋಪುನವು ಬಾಬನ ಆಸ್ತಿದ ಮಿತಿ ವಿಜಯನು ಪಡೆಪುನ ಆದುಂಡಾಂಡ ಪದವಿಗಾದು ಪುರುಷಾರ್ಥ ಮಲ್ಪೊಡಾಪುನು. ಸ್ವರ್ಗುಡು ಪೋಪುನಂತ ಅವಶ್ಯಕ. ಜೋಕ್ಲೆ ತೆರಿದುಂಡು ಇಂದು ಚೀಚಿ ಪ್ರಪಂಚವಾದುಂಡು. ನಲ್ಲ ಮಸ್ತ್ ದುಃಖ ಬರ್ರೆಂಡು. ನಾಟಕದ ಚಕ್ರನು ಸಹ ನಿಕುಲು ತೆರಿವಂದರು. ಪಾವನಾದು ಮಲ್ಪಲೆ ಮಾತ ಆತ್ಮುಲ್ಲ ಉಮಿಲ್ದಲೆ ಕಲೆತೊಂದು ಪೈರೆ ಮಸ್ತ್ ಸರಿ ಬಾಬಾ ಬೈದೇರು. ಐದು ಬಕ್ಕ ಆರ್ಲ ಸಹ ನಿರ್ವಾಣಧಾಮುಡು ಪೋದು ನಿವಾಸ ಮಲ್ಪೇರು. ಜೋಕ್ಲು ಪೋಪರ ನಿಕ್ಲು ಜೋಕ್ಲಿಗೆ ಖುಷಿ ಇಪ್ಪುಂಡು. ಈ ವಿದ್ಯೆರ್ದು ಎಂಕ್ಲು ಶಾಂತಿಧಾಮದ ಮೂಲಕ ಎಂಕ್ಲ ಸುಖಧಾಮಗು ಪೋಪ. ಇಂದು ನಿಕ್ಲ್ನ ಗುರಿ ಧ್ಯೇಯವಾದುಂಡು. ಇಂದೇನು ಮರಪೆರೆ ಬಲ್ಲಿ ಪ್ರತಿನಿತ್ಯಲ ಕೇನುವೆರು. ಎಂಕ್ಲೆನ್ ಪತಿ ತೆರೆದು ಪಾವನಾದ ಮಲ್ಪೆರೆ ಬಾಬಾ ಓದವೆರೆಂದು ತೆರಿವೆರು. ಪಾವನೆಯರೆ ಬಾಬಾ ನೆನಪುದ ಸಹಜ ಉಪಾಯನು ತೆರಿಪವೆರು. ಇದು ಸಹ ಹೊಸ ಪಾತೆರತ್ತು. ಭಗವಂತಿ ರಾಜಯೋಗನು ಕಲ್ಪಯರು ಪಂದು ಬರೆತಂಡು ಕೇವಲ ಕೃಷ್ಣನ ಪುತರ್ನು ಪಾಡ್ದು ತಪ್ಪು ಮಲ್ತದೇರು. ಜೋಕ್ಲೆ ತಿಕ್ಕುನ ಜ್ಞಾನ ಗೀತೆ ತಂದೆ ಬೇತೆ ಓಲ ಶಾಸ್ತ್ರೋಡುಪ್ಪುನವು ಬಂದತ್ತು. ಜೋಕ್ಲೆ ತೇರಿದಂಡು ಬಾಬನ ಮಹಿಮೆ ಅಂತ ಬೊಕ್ಕ ಓವ ಮನುಷ್ಯರಿಗಳ ಇಜ್ಜಿ. ಬಾಬಾ ಬರಂದ ಇತ್ತಂಡ ಸೃಷ್ಟಿ ಚಕ್ರನೇ ತಿರುಗೊಂದಿಜ್ಜಾನು. ದುಃಖಧಾಮರ್ದು ಸುಖಧಾಮ ಇಂಚಾಪುಂಡು. ಸೃಷ್ಟಿ ಚಕ್ರ ಅಂತ ತಿರುಗೋಡಾಪುಂಡು. ಬಾಬಾ ಸಹ ಅವಶ್ಯವಾದ ಬರಡಾಪುಂಡು. ಬಾಬಾ ಮಾತ್ರ ಲೆತ್ತೊಂದು ಪೈರ ಬರ್ಪೇರು ಕೂಡ ಚಕ್ರ ತಿರುಗುಂಡು. ಬಾಬಾ ಬರಂದೆತ್ತೆಂಡ ಕಲಿಯುಗೊರ್ದು ಎಂಚ ಸತ್ಯಯುಗ ಆಪುಂಡು. ಇಂದು ಮಾತ ಪಾತ್ರಗಳು ಹೂವೆ ಶಾಸ್ತ್ರೋಡಿಜ್ಜಿ. ರಾಜ ಒಪ್ಪುನನೆ ಗೀತೆಡು ಒಂಜಿ ವೇಳೆ ಮಧುಬನೊಟ್ಟು ಭಗವಂತೆ ಬೈದಿರಂದು ಅರ್ಥವಾದ ಬುಂಡ ಮಹಾತೆರ್ಲ ಮಿಲನ ಮಲ್ಪೆರಗಾದು ಹೊರಣೆ ಬಲ್ತೊಂದು ಬರ್ಪೇರು. ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪೊಡು ಬಂದು ಸನ್ಯಾಸ ಸಹ ಇಷ್ಟ ಮಲ್ಪೇರು. ತಿರುಗುದು ಪೈರೆ ಪತಿತ ಪಾವನ ಬಾಬನು ನೆನಪು ಮಲ್ಪೇರು. ಇತ್ತೆ ನಿಕುಲು ಜೋಕುಲು ಪದಮಾ ಪದಮ ಭಾಗ್ಯಶಾಲಿ ಆದುಲ್ಲರು. ಅಲ್ಪ ಅಪಾರ ಸುಖೊಪ್ಪುಂಡು. ಹೊಸ ಪ್ರಪಂಚಡು ವಾಲ್ ದೇವಿ ದೇವತಾ ಧರ್ಮ ಎತ್ತುನೋ ಅವು ಇತ್ತೆ ಜೈ ಬಾಬಾ ಬ್ರಹ್ಮನ ಮೂಲಕನೇ ದೇವಿ ಆತನ ದೈವಿ ರಾಜ್ಯದ ಸ್ಥಾಪನೆ ಮಲ್ಪೇರು. ಇನ್ನೊಂದು ಸ್ಪಷ್ಟವಾದುಂಡು. ನಿಕಲ್ನ ಗುರಿ ಇದೆಯಲ್ಲ ಇಂದುವೇ ಆದುಂಡು. ಇಂದೆಟ್ಟು ಸಂಶಯದ ಪಾತ್ರಣ ಇಜ್ಜಿ. ದುಂಬು ಪೋಯ್ಲೆಕ್ಕನೆ ಮಾತೆರೆಗಳ ಅರ್ಥ ಆದಪ್ಪುನು. ರಾಜಧಾನಿ ಅವಶ್ಯವಾದ ಸ್ಥಾಪನೆ ಒಂದುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಆದುಂಡು. ಏಪ ನಿಕುಲು ಸ್ವರ್ಗೊಡುಪ್ಪರು ಅಪಗ ಇಂದೆತ ಪುದರೆ ಭಾರತ ಪರಂದಾದುಂಡು. ಐದು ಬಕ್ಕ ನಿಕುಲು ನರಕೊಡು ಬನ್ನಗ ಹಿಂದೂಸ್ತಾನ ಪನ್ಪುನ ಪುದರ್ ಬರ್ಪುಂಡು. ಮುಲ್ಪ ಏತೊಂಜಿ ದುಃಖ ಉಂಡು ದುಃಖನೇ. ಈತೆ ಈ ಸೃಷ್ಟಿ ಬದಲಾವಣುಂಡು. ಐದು ಬಕ್ಕ ಸ್ವರ್ಗುಡು ಸುಖಧಾಮ ಒಪ್ಪುಂಡು. ಈ ಜ್ಞಾನ ನಿಕುಲು ಜೋಕ್ಲಿಗೆ ಉಂಡು. ಪ್ರಪಂಚಡು ಮನುಷ್ಯರು ಎಂಚಿನೆಲ್ಲ ತಿರಿ ಹೊಂದಿಜೇರು. ಸ್ವಯಂ ಬಾಬನೇ ಪನ್ಪೆರು. ಇತ್ತೆ ಅಂಧಕಾರ ರಾತ್ರಿಯಾದುಂಡು. ರಾತ್ರಿಡು ಮನುಷ್ಯರು ನಾಡೊಂದುಪ್ಪರು. ನಿಕುಲು ಜೋಕುಲು ಬೊಲ್ಪೊಡುಲ್ಲರು. ಇಂದೆಲ್ಲ ಸಹ ಸಾಕ್ಷಿಯಾದ ಬುದ್ಧಿ ಧಾರಣೆ ಮಲ್ಪುನಡಾಪುಂಡು. ಕ್ಷಣ ಪ್ರತಿಕ್ಷಣ ಬೇಹದ್ದುದ ಸೃಷ್ಟಿ ಚಕ್ರ ತಿರ್ಗೊಂದುಪ್ಪುನು. ಒಂಜಿ ದಿನಲ ನನೊಂಜಿ ದಿನಕ್ಕೂ ಹೋಲಿಕೆ ಆಪುಜಿ. ಇಡೀ ಪ್ರಪಂಚದ ಪಾತ್ರ ಬದಲಾವೊಂದುಪ್ಪುಂಡು. ಹೊಸ ದೃಶ್ಯ ಬರೊಂದುಪ್ಪುಂಡು. ಈ ಸಮಯಡುಪ್ಪುನನೆ ಸಂಪೂರ್ಣ ದುಃಖದ ದೃಶ್ಯ. ಒಂಜಿ ವೇಳೆ ಸುಖ ಎತ್ತಂಡಲ ಸಹ ಅವು ಕಾಗವಿಷ್ಟ ಸಮಾನ. ಉರಿಲೆಕ ದುಃಖನೇ ದುಃಖ ಉಂಡು. ಈ ಜನ್ಮಡು ಒಂತೆ ಸುಖ ಎತ್ತಂಡಲ ಸಹ ನನೊಂಜಿ ಜನ್ಮಡು ದುಃಖ. ಇತ್ತೆ ನಿಕುಲು ಜೋಕುಲ್ನ ಬುದ್ಧಿಡುಂಡು. ಎಂಕುಲು ಇತ್ತೆ ಇಲ್ಲಗ ಪೋಂದುಲ್ಲ. ಇಂದೇಟು ಪಾವನಾಪುನ ಪರಿಶ್ರಮ ಮಲ್ಪೊಡಾಪುನು. ಶ್ರೀ ಶ್ರೀ ಬಾಬಾ ಶ್ರೀ ಲಕ್ಷ್ಮೀನಾರಾಯಣರಾಪುನ ಶ್ರೀಮತನು ಕೊರ್ತೆರು. ಎಂಚ ಬ್ಯಾರಿಸ್ಟರ್ ಅಲೆ ಪಂದು ಮತ ಕೊರ್ಪೆರು. ಈತೆ ಬಾಬಲ ಸಹ ಕೆ ಪನ್ಪೆರು ಶ್ರೀಮತೊರ್ದು ನಿಕುಲು ಈ ದೇವತೆಯಲೆ ನಿಕುಲೊಟ್ಟಿಗೆ ನಿಕುಲು ಕೇನೊಲ್ಲೆ ಎನ್ನಡ ಒವ್ವೆ ಅವಗುಣ ಇಜ್ಜೆ. ಈ ಸಮಯಡು ಪನ್ಪೆರು ಯಾನ ನಿರ್ಗುಣೋಡು ಒವ್ವೆ ಗುಣ ಇಜ್ಜಿ ಈರೇ ದಯೆ ತೋಜ್ಪಲೆ ಪಂದ್. ದಯೆ ಪಂಡ ಅನುಕಂಪ. ಬಾಬಾ ತೆರಿಪೆರು ಜೋಕುಲೆ ಯಾನಂತು ಏರ್ನ ಮಿತ್ತುಲ ದಯೆ ತೋಜ್ಪೋಜಿ ಪ್ರತಿಯೊರ್ಲ ತಮ್ಮ ಮಿತ್ತು ನಿಕುಲೆ ದಯೆ ತೋಜ್ಪವನೋಡಾಪುಂಡು. ಈ ನಾಟಕ ಮಲ್ತುದುಂಡು ನಿರ್ದಯಾಯನ ರಾವಣೆ ನಿಕುಲೆನು ದುಕ್ಕೊಡು ಲೆತ್ತೊಂದು ಪೋಪೆ. ಇಂದು ಸಹ ಡ್ರಾಮಡು ನಿಗದಿಯಾದುಂಡು. ಇಂದೆಟ್ ರಾವಣನಲ ಸಹ ದೋಷ ಇಜ್ಜಿ. ಬಾಬಾ ಬತ್ತದು ಕೇವಲ ಸಲಹೆ ಕೊರ್ಪೆರು. ಇಂದುವೆ ಆರ್ನ ದಯೆ ಆದುಂಡು. ಬಾಕಿ ರಾವಣ ರಾಜ್ಯ ಅಂತೂ ಕಲ್ಪದ ಬೊಕ್ಕಲ ನಡಪುಂಡು. ನಾಟಕ ಅನಾದಿಯಾದುಂಡು. ಇಂದೆಟ್ ರಾವಣನಲ ದೋಷ ಇಜ್ಜಿ, ಮನುಷ್ಯರ್ನಲ ದೋಷ ಇಜ್ಜಿ. ಚಕ್ರ ತಿರ್ಗೊಂದು ಉಪ್ಪಡಾಪುಂಡು. ರಾವಣರ್ದು ಬುಡ್ಪವರೆಗಾದ್ ಬಾಬಾ ಯುಕ್ತಿನ ತೆರಿಪವೊಂದು ಉಪ್ಪೆರು. ರಾವಣನ ಮತದ ಕನಿಕುಲು ಏತೊಂಜಿ ಪಾಪಾತ್ಮಾದುಲ್ಲರು. ಇತ್ತೆ ಪರತ್ ಪ್ರಪಂಚ ಉಂಡು. ಐದು ಬೊಕ್ಕ ಅವಶ್ಯವಾದ ಹೊಸ ಪ್ರಪಂಚ ಬರಪುಂಡು. ಚಕ್ರ ಅಂತೂ ತಿರುಗುಂಡತ್ತೆ. ಸತ್ಯಯುಗ ಕೂಡ ಅವಶ್ಯವಾದ ಬರಡಾಪುಂಡು. ಇತ್ತೆ ಸಂಗಮಿಗ ಉಂಡು. ಮಹಾಭಾರತ ಲಡೈಲ ಸಹ ಈ ಸಮಯದ್ದಾದುಂಡು. ವಿನಾಶಕಾಲೆ ವಿಪರೀತ ಬುದ್ಧಿ ವಿನಾಶಂತಿ ಇಂದು ಆಯರೆ ಉಂಡು. ಎಂಕುಲು ವಿಜಯಾದ ಸ್ವರ್ಗದ ಮಾಲಿಕಾಪ ಊರಿನ ಮಾತಲ ಪುಜಿ ಇನ್ನೆಲ್ಲ ಸಹ ತೆರಿ ಹೊಂದಿರು ಪವಿತ್ರ ಒಂದೇ ದೇವತೆ ಆಪುನವು ಪರಿಶ್ರಮ ಆದುಂಡು. ಇತ್ತೆ ಬಾಬಾದ ಶ್ರೇಷ್ಠ ದೇವತೆ ಆಪುನ ಶ್ರೀಮತ ತಿಕ್ಕುನು ಇಂಚಿನ ಮತ ಬೊಕ್ಕ ಏಪಲ ತಿಕ್ಕುಚಿ. ಬಾಬನ ಶ್ರೀಮತನು ಕೊರ್ಪುನ ಪಾತ್ರ ಸಹ ಸಂಗಮೆಗೊಟ್ಟೆ ಉಂಡು. ಬೊಕ್ಕೊಲ್ಪಲ ಇಜ್ಜಿ. ಭಕ್ತಿ ಪಂಡ ಭಕ್ತಿ ಐಕ್ ಜ್ಞಾನ ಪಂದ ಪನ್ಪುಜೇರು. ಆತ್ಮಿಕ ಜ್ಞಾನನು ಜ್ಞಾನ ಸಾಗರ ಪರಮ ಆತ್ಮನೆ ಕೊರ್ಪೆರು. ಆರ್ನ ಮಹಿಮೆನೆ ಜ್ಞಾನ ಸಾಗರ ಸುಖದ ಸಾಗರ ಪಂದಾದುಂಡು. ಬಾಬಾ ಪುರುಷಾರ್ಥದ ಯುಕ್ತಿನ ತೆರಿಪೇರು. ಈ ಗಮನ ಕೊರಡು ಇತ್ತೆ ಅನುತ್ತೀರ್ಣ ಎರಡ ಕಲ್ಪ ಕಲ್ಪಲ ಅನುತ್ತೀರ್ಣಾಪರು ಮಸ್ತ್ ಮಲ್ಲ ಪೆಟ್ಟು ಬರುನು. ಶ್ರೀಮತ ತಲೆಕ ನಡಪಂದೆತ್ತಂಡ ಪೆಟ್ಟು ಬುರುಂಡು. ಬ್ರಾಹ್ಮಣರ್ನ ವೃಕ್ಷಲ ಅವಶ್ಯವಾದ ವೃದ್ಧಿಯಾವಡಾಪುಂಡು. ಏತ ದೇವತೆನ ವೃಕ್ಷ ಉಂಡು ಆತೆ ವೃದ್ಧಿಯಾಪುಂಡು. ನಿಕುಲು ಪುರುಷಾರ್ಥ ಮಲ್ಪೋಡು ಬೊಕ್ಕ ಮಲ್ಪೋಡಾಪುಂಡು. ಈ ದೈವಿ ವೃಕ್ಷದ ಸಸಿ ನಾಟ್ಯ ಉಪ್ಪುಂಡು. ವೃಕ್ಷ ಮಲ್ಲಾದ ಬುಡ್ಪುಂಡು. ನಿಕುಲು ಜೋಕುಲು ತೆರಿದುಂಡು ಇತ್ತೆ ಎಂಕಲ ಕಲ್ಯಾಣ ಆಪುಂಡು. ಪತಿತ ಪ್ರಪಂಚೊರ್ದು ಪಾವನ ಪ್ರಪಂಚೊಡು ಪೋಪುನ ಕಲ್ಯಾಣ ಆಪುಂಡು. ನಿಕುಲು ಜೋಕುಲು ಜೋಕುಲ್ನ ಬುದ್ಧಿದ ಬೀಗ ಇತ್ತೆ ದೆತ್ತದುಂಡು. ಬಾಬಾ ಬುದ್ಧಿವಂತರಿಗಲ ಬುದ್ಧಿವಂತತ್ತೆ ನಿಕುಲು ಇತ್ತೆ ತೆರಿವಂದರು ಕುಡ ದುಂಬು ಪೊಯ್ಲೆಕ್ಕನೆ ಏರೇರ್ನ ಬೀಗ ದೆಪ್ಪುಂಡು ತೂಪರು. ಇಂದು ಸಹ ನಾಟಕಡು ನಡತೊಂದು ಉಪ್ಪುಂಡು. ಐದು ಬೊಕ್ಕ ಸತ್ಯಯುಗರ್ದು ಪುನರಾವರ್ತನೆ ಆಪುಂಡು. ಏಪ ಲಕ್ಷ್ಮೀನಾರಾಯಣರು ಸಿಂಹಾಸನದ ಮಿತ್ತು ಕುಲ್ವರೋ ಅಪಗ ಸಂವತ್ಸರ ಶುರುವಾಪುಂಡು. ನಿಕುಲ ಸಹ ಬರೆಪರು ಒಂಜೆರ್ದು 1205 ವರ್ಷ ಮುಟ್ಟಲ ಸ್ವರ್ಗ ಒಪ್ಪುನು. ಏತು ಸ್ಪಷ್ಟವಾದುಂಡು. ಸತ್ಯನಾರಾಯಣನ ಕಥೆಯಾದುಂಡು. ಇಂದು ಅಮರನಾಥನ ಕಥೆಯತ್ತೆ. ನಿಗುಲಿತ ಸತ್ಯ ಸತ್ಯವೈನ ಅಮರನಾಥನ ಕಥೆನು ಕೇನುವರು. ಐದು ಬೊಕ್ಕ ಐತ ಗಾಯನಲ ನಡಪುಂಡು. ಪರ್ಬ ಮಾತಲ ಈ ಸಮಯದ್ದಾದುಂಡು. ನಂಬರ್ 1 ಪರ್ಬ ಶಿವಬಾಬನಾದುಂಡು. ಕಲಿಯುಗರ್ದು ಬೊಕ್ಕ ಪ್ರಪಂಚನು ಪರಿವರ್ತನೆ ಮಲ್ಪೆರೆ ಬಾಬಾ ಖಂಡಿತ ಬರಡಾಪುಂಡು. ಎರಾಂಡಲ ಚಿತ್ರೊಳನೆ ಸ್ಪಷ್ಟವಾದ ತೂಯಿನಿ ಆಂಡ ಲೆಕ್ಕ ಏತು ಸ್ಪಷ್ಟವಾದ ಮಲ್ತದನು. ಇಂದು ನಿಕ್ಲೆಗಾದೆ ಉಂಡು. ಕಲ್ಪದ ಪಿರೋಡು ಏತು ಪುರುಷಾರ್ಥ ಮಲ್ತದರೋ ಆತನೆ ಅವಶ್ಯವಾದ ಮಲ್ಪೇರು. ಬ್ರಹ್ಮ ಬಾಬಾ ಸಾಕ್ಷಿಯಾದ ಬೇತೆಕ್ಲ ಪುರುಷಾರ್ಥವನ್ನು ತೂಪೇರು. ತಮ್ಮ ಪುರುಷಾರ್ಥವನ್ನು ತೆರಿಯೊಂದಿರು. ನಿಕುಲ ಸಹ ತೆರಿಯೊಂದುವರು. ವಿದ್ಯಾರ್ಥಿಗಳು ತಮ್ಮ ವಿದ್ಯಾಭ್ಯಾಸ ಎಂಚೊಂಡು ಪನ್ಪುನ ತೆರಿಯೊಂದು ಪೂಜಾರತ್ತೆ. ಎಂಕುಲು ಇಂಚಿನ ಸಬ್ಜೆಕ್ಟ್ ಮಸ್ತ್ ಪಿರವರಿದ ಪಂದ ಖಂಡಿತವಾದ ಮನಸ್ಸು ತಿನ್ನೊಂದುಪ್ಪುನು. ಕುಡ ಅಣ್ಣುತ್ತೀರ್ಣಾದ ಬುಡ್ಪೇರು. ಪರೀಕ್ಷೆದ ಸಮಯಡು ಕಚ್ಚಾ ದುಪ್ಪುನಕಲ ಹೃದಯ ಹಾಕೊಂದುಪ್ಪುನು. ನಿಕುಲು ಜೋಕುಲ ಸಹ ಸಾಕ್ಷಾತ್ಕಾರ ಮಲ್ಪರು. ಆಂಡ ಅನುತ್ತೀರ್ಣ ಬೊಕ್ಕ ಎಂಚಿನ ತಾನೆ ಮಲ್ಪೆರೆ ಸಾಧ್ಯ. ಶಾಲೆಡ್ಲ ಅನುತ್ತೀರ್ಣ ಎರಡ ಸಂಬಂಧ ಇಲ್ಲ. ಬೇಜಾರು ಮಲ್ಪೆರು. ಶಿಕ್ಷಕರೆಲ್ಲ ಬೇಜಾರಾಪೆರು. ಎಂಕಲ್ನ ಶಾಲೆಡ್ದು ಕಡಿಮೆ ಜನ ತೇರ್ಗಡೆ ಬಂದು ಶಿಕ್ಷಕರೇ ಆತು ಎಡ್ಡೆ ಕುಲತ್ತ ಎಡ್ಡೆ ಓದಿಜಿರು ಆಯ್ನೆಡ್ದವರ ಕಡಿಮೆ ತೇರ್ಗಡೆ ಏರು ಪಂದ ಪನ್ಪೇರು. ಅವೇ ರೀತಿ ಬಾಬಾಗ್ಲ ಸಹ ತೇರಿದನು. ಸೇವಾ ಕೇಂದ್ರಡು ಏರೇರು ಎಡ್ಡೆ ಟೀಚರ್ ಆದುಲ್ಲೇರು ಎಡ್ಡೆ ಓದವೇರು ಏರೇರು ಎಡ್ಡೆ ಓದದು ಲೆತ್ತೊಂದು ಬರ್ಪೇರು ಪಂದು ಮಾತಲ ಬಾಬಾ ಗೊತ್ತುಪ್ಪುಂಡು. ಬಾಬಾ ತೀರ್ಪೇರು ಮೋಡೆಲೆನ್ ಲೆತ್ತೊಂದು ಬಲೆ ಎಲ್ಯ ಜೋಕ್ಲೆನ್ ಲೆತ್ತೊಂದು ಬರ್ಪರ್ ಪಂದಿತ್ತಂಡ ಐಟ್ ಮೋಹ ಉಪ್ಪುಂಡು. ಒಂಟಿ ಅದು ಪಿದೈ ಬರಡು ಪಂದಿತ್ತಂಡ ಬುದ್ಧಿ ಮಸ್ತ್ ಎಡ್ಡೆ ಬಾಬನೊಟ್ಟಿಗೆ ಜೋಡಣೆ ಆದುಪ್ಪಡು. ದೇಪಂಡ ಜೋಕ್ಲೆನಂತೂ ಅಲ್ಪಲ ತೂವುದುಪ್ಪೇರು. ಬಾಬಾ ತೀರ್ಪೇರು ಈ ಪರತ್ ಪ್ರಪಂಚ ಅಂತೂ ಸ್ಮಶಾನ ಎರண்டு ಹೊಸ ಇಲ್ಲು ಕಟ್ಟನಾಗ ಎಂಕುಲ ಹೊಸ ಇಲ್ಲು ತಯಾರಾಪುನು ಪಂದು ಬುದ್ಧಿ ಇಡುಪ್ಪುನು. ಉದ್ಯೋಗ ವ್ಯವಹಾರನಂತೂ ಮಲ್ತೊಂದು ಉಪ್ಪೇರು ಅಂಡ ಬುದ್ಧಿ ಹೊಸ ಇಲ್ಲದ ಕಡೆ ಇಪ್ಪುನು. ಪೊಕ್ಕಡೆ ಕುಲ್ದು ಬುಡುಪುನೆತ್ತು ಅವು ಹದ್ದುದ ಪಾತೆರ ಇಂದು ಬೇಹದ್ದುದ ಪಾತೆರ ಅದನ್ನು ಪ್ರತಿ ಕಾರ್ಯ ಮಲ್ತೊಂದು ಸ್ಮೃತಿ ಇಪ್ಪಡು. ಎಂಕುಲಿತ್ತ ಇಲ್ಲಾಗ ಪೋದು ಐದು ಪಕ್ಕ ಎಂಕುಲ ರಾಜಧಾನಿ ಬರ್ಪೆ ಆಪಗ ಅಪಾರ ಖುಷಿ ಇಪ್ಪುಂಡು. ಬಾಬಾ ತೀರ್ಪೇರು ಜೋಕುಲಿ ತಮ್ಮ ಜೋಕುಲು ಮುಂಚಿನಕಲ ಸಂಭಾಳನೆ ಮಲ್ಪಡ ಅಪನಾಂಡ ಬುದ್ಧಿ ಬಾಬನ ಕಡೆ ಜೋಡಣೆ ಆದುಪ್ಪಡು. ನೆನಪು ಮಲ್ಪಂದಿತ್ತಂಡ ಪವಿತ್ರ ಎಲ್ಲ ಸಾಧ್ಯಜ್ಜಿ ನೆನಪದು ಪವಿತ್ರ ಜ್ಞಾನದ ಸಂಪಾದನೆ ಮುಲ್ಪಂತು ಮಾತೆಲ್ಲ ಪತಿತಾದುಲ್ಲೆರು ರಡ್ಡು ತೀರೊಳುಂಡು ಪಂಡ ರಡ್ಡು ದಡಕುಳುಂಡು. ಬಾಬಾಗ ಅಂಬಿಗ ಪಂದು ಪನ್ಪೇರು ಆಂಡ ಅರ್ಥನು ತೆರಿಯೊಂದು ಜೀರು ನಿಕಲಿಗೆ ತೆರಿದುಂಡು. ಬಾಬಾ ಈ ತೀರೋಗು ಪಂಡ ಈ ದಡಕು ಲೆತ್ತೊಂದು ಪೋಪೇರು. ಆತ್ಮಗು ತೆರಿದು ನೆಂಕ್ಲಿತ್ತೆ ಬಾಬನು ನೆನಪು ಮಲ್ತದ ಮಸ್ತ್ ಕೈತಲ್ಗು ಪೋಂದುಲ್ಲ. ಅಂಬಿಗ ಪನ್ಪನ ಪುದರ್ನ ಸಹ ಅರ್ಥ ಸಹಿತವಾದ ದಿತ್ತಿರತ್ತೆ. ಅಂಬಿಗನೆ ಎನ್ನ ದೋಣಿನ ಪಾರು ಮಲ್ಪಲೆ ಪಂದು ಇಂಚ ಮಹಿಮೆ ಮಲ್ಪೇರು. ಸತ್ಯಗುಟ್ಟು ಈ ರೀತಿ ಪನ್ಪೇರು ಕಲಿಯುಗೊಟ್ಟು ಪನ್ಪೇರು. ನಿಗುಲು ಜೋಕುಲು ತೆರಿಯೊಂದರು ಬುದ್ಧಿಹೀನರಂತೂ ಮುಲ್ಪ ಬರ್ರೆ ಬಲ್ಲೆ ಅದುಂಡು. ಬಾಬಾ ಹಿಂದೆ ನಿಷೇಧ ಮಲ್ತದೇರು ನಿಶ್ಚಯ ಇಜ್ಜಂದಾಗಲ ನೇಪಲ ಲೆತ್ತೊಂದು ಬರಬಲ್ಲೆ. ಅಂಚಿನಕ್ಲು ಎಂಚಿನಲ್ಲ ತೆರಿವುಣಿಚೇರು ಸುರುಕು ಅಕ್ಲೆಗ್ 7 ದಿನತ ಕೋರ್ಸುನ್ ಕೊರ್ಲೆ. ಕೆಲವರಿಗಂತೂ ರಡ್ಡು ದಿನೊಟೆಚ್ಚಿ ಬಾಣ ನಾಟುಂಡು ಅಕ್ಲೆಗ್ ಇಷ್ಟ ಅದು ಬುಡಿಯರ್ಡ ಕೂಡ ಇನ್ನೇನು ಬುಡುಪುಚೇರು. ಎಂಕುಲು ನಲ್ಲ 7 ದಿನತ ಕಾಲ ಕಲ್ಪ ಪಂದು ಪನ್ಪೇರು. ಮುಕ್ಲಿ ಕುಲತಕಲು ಪಂದು ನಿಕ್ಲೆಗ್ ಅರ್ಥ ಆದ ಬುಡ್ಪುಂಡು. ತೀಕ್ಷ್ಣ ಬುದ್ಧಿದಕ್ಲು ಅದು ಇತ್ತೆರಡಕ್ಲು ಒವ್ವೇಚಿ ಪಾತೆರದ ಚಿಂತೆ ಮಲ್ಪುಚೇರು. ಒಂಜಿ ನೌಕರಿ ಬುಡ್ದು ಪೋಯರ್ಡ ನನಂಜಿ ತಿಕ್ಕೊಂಡು ಏರು ಮಸ್ತ್ ಪ್ರಿಯ ಜೋಕ್ಲುಳ್ಳಿರೋ ಅಕ್ಲನ ಕೆಲಸ ಏಪಲ ಬುಡ್ದು ಪೋಪುಜಿ. ಅಕ್ಲೆ ಆಶ್ಚರ್ಯಚಕಿತ ಆಪೇರು. ಬಾಬಾ ಎಂಕುಲ್ನ ಪತ್ನಿನ ಅತ್ತನ ಬುದ್ಧಿದ ಬೀಗೊಂದೆಪ್ಪುಲೆ ಪಂದು ಕೆಲವರು ಪನ್ಪೇರು. ಐಕ್ ಬಾಬಾ ತೆರಿಪೇರು ಎಂಕು ಇನ್ನೇನು ಪನವರ್ಚಿ ನಿಕುಲು ಯೋಗಡು ಯೋಗ ಬಲೊಟ್ಟಿತ್ತದು ಕುಳ್ದು ಅಕ್ಲೆಗ್ ಜ್ಞಾನವನ್ನು ತೆರಿಪಲೆ. ಬಾಬಾ ಬುದ್ಧಿನ ದೆಪ್ಪೇರಿ ಅಂಚನೆ ಮಲ್ತ ಅಂಡ ಅಂಡ ಮಾತೆರ್ಲ ಇಂದೇ ಕೆಲಸ ಮಲ್ತೊಂದಿತ್ತುದೇರು. ಒವಾಂಡಲ ಒಂಜಿ ಪಾತೆರ ಲಾಭ ಒಂದಿತ್ತು ಲಾಭ ಆದಿತ್ತು ನೆನು ಕೇಂಡರಡ ಯಾವು ಐತ ಪಿರೋಡು ಬೂರುವೆರು. ಪೊಸ ಆತ್ಮ ಬನ್ನಾಗ ಐತ ಮಹಿಮೆ ಅವಶ್ಯವಾದ ಪಿದೈ ಬರ್ಪು ಜತ್ತೆ ಪಂಡ ಪೊಸ ಆತ್ಮ ಬನ್ನಾಗ ಐತ ಮಹಿಮೆ ಪಿದೈ ಬರ್ಪುಂಡತ್ತೆ. 5 ಬಕ್ಕ ಮಸ್ತ್ ಜನ ಅಕ್ಲೆಗ್ ಅನುಯಾಯ ಪೇರು. ಆಯ್ನಿರ್ದವರ ಇಂದು ಮಾತ ಪಾತೆರನು ತೂವೆರ ಬಲ್ಲಿ ತೂಪು ಅಂಡಲ ಯಾನ್ ಏತು ಓದೊಂದುಲ್ಲೆ ನಿಕ್ಲೆನ ನಿಕುಲು ತೂವು ನೋಡಾಪುನು. ಈ ಬಾಬಲ ಸಹ ಆರ್ನೊಟ್ಟಿಗೆ ಯಾನೆ ಚರ್ಚೆ ಮಲ್ತನವರು ಪಂಡ ಚರ್ಚೆ ನಡಪವರು. ಬಾಬನ ನೆನಪು ಮಲ್ಪಲೆ ಪಂದು ಕೇವಲ ಪನ್ಪುನ ಅಂಡ ಇನ್ನೇನು ಇಲ್ಲಲ್ದಿದ್ದು ಮಲ್ಪೊಲಿ ಅಂಡ ಬಾಬಾ ಜ್ಞಾನ ಸಾಗರ ಆದುಲ್ಲೆ ರೈಡ್ದವರ ಅವಶ್ಯವಾದ ಜ್ಞಾನವನ್ನು ಕೊರ್ಪುನಾರತ್ತೆ. ಇಂದು ಮುಖ್ಯ ಪಾತೆರಾದುಂಡು ಮನ್ಮನಾಭವ ಜೊತೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪವರು. ಚಿತ್ರೋಳ ಸಹ ಈ ಸಮಯಡು ಮಸ್ತ್ ಎಡ್ಡೆಡ್ಡೆ ಚಿತ್ರೋಳು ಬೈದುಂಡು ಐತ ಅರ್ಥನು ಬಾಬಾ ತೆರಿಪವರು. ವಿಷ್ಣುನ ನಾಭಿಡ್ದು ಬ್ರಹ್ಮನ ತುಜ್ಪವನು ದಯಗೆ ಇಂದು ಸರಿಯೇ ತಪ್ಪೆ ಪನ್ಪುನೇನು ಬಾಬನ ತೆರಿಪವರು. ಮನೋಹರ ಚಿತ್ರವನ್ನು ಸಹ ಮಸ್ತ್ ರಚನೆ ಮಲ್ಪರತ್ತೆ. ಕೆಲವು ಶಾಸ್ತ್ರಗಳು ಚಕ್ರೋಳ ತುಜ್ಪದೇರು ಅಂಡ ಇಂದೆತ ಕಾಲಾವಧಿನ ಕೆಲವೊಂಜಿ ರೀತಿಡು ಬರೆತೇರು. ಮಸ್ತ್ ಮತಕುಲುಂಡತ್ತೆ ಶಾಸ್ತ್ರಡು ಹದ್ದದ ಪಾತ್ರನು ಬರೆತೇರು. ಬಾಬಾ ಬೇಹದ್ದದ ಪಾತ್ರನು ತೆರಿಪೇರು. ಇಡೀ ಪ್ರಪಂಚಡು ರಾವಣ ರಾಜ್ಯ ಎತ್ತನು. ಎಂಕ್ಲು ಎಂಚ ಪತಿತಾಯರ 5 ಬಕ್ಕ ಎಂಚ ಪಾವನ ಅಪ ಪನ್ಪುನಾಲ ನಿಕಲ ಬುದ್ಧಿಡುಂಡು. 5 ಬಕ್ಕ ಕಡೆಯಿಟ್ಟು ಬೇತೆ ಧರ್ಮದಕಲು ಬರ್ಪೇರು. ಮಸ್ತು ವಿಭಿನ್ನತೆ ಉಂಡು. ಊರಿ ನನವರೆಗ್ ಹೋಲಿಕೆ ಆಪುಜೆರು. ಒಂಜಿ ರೂಪದಕಲು ರಡ್ಡು ಜನ ಒಪ್ಪೆರೆ ಸಾಧ್ಯ ಇಜ್ಜಿಂದು ಮಲ್ತದು ಮಲ್ತಿನ ನಾಟಕವಾದುಂಡು. ಇಂದು ಪುನರಾವರ್ತನೆ ಒಂದು ಒಪ್ಪುಂಡು. ಬಾಬಾ ಜೋಕ್ಲೆಗ್ ತೆರಿಪದು ಕೊರ್ಪೇರು. ಸಮಯ ನಲ್ಲ ಕಡಿಮೆ ಒಂದು ಪೋಪುಂಡು. ಐನೆರ್ದವರ ತಮ್ಮ ಪರಿಶೀಲನೆ ಮಲ್ತೊಲ್ಲೆ ಎಂಕುಲು ಏತು ಖುಷಿಟುಪ್ಪು. ಎಂಕುಲು ಹೂವಿ ವಿಕರ್ಮನು ಮಲ್ಪೆರ ಬಲ್ಲಿ ಬೃಗಾಳ್ನಂತು ಬರ್ಪುಂಡು. ಬಾಬಾ ತೆರಿಪೇರು ಜೋಕ್ಲೆ ಅಂತರ್ಮುಖಿಯಾಲೆ ತಮ್ಮ ಚಾರ್ಟನ್ನು ದೀವೊಲ್ಲೆ ಅಪಗ ನಿಖಿಲರ ದಾಪನ ತಪ್ಪುಲೇನು ತಿದ್ದುವನ್ರೆ ಸಾಧ್ಯ. ಇಂಚ ಮಲ್ಪ ನಾವು ಯೋಗ ಬಲೊಡ್ದು ತಮ್ಮ ನಿಕ್ಲೇನು ಕ್ಷಮೆ ಮಲ್ತೊನ್ನಂಚ. ಬಾಬಾ ಕ್ಷಮೆ ಮಲ್ಪುಜೆರು. ನಾಟಕದ ಕ್ಷಮೆತ ಶಬ್ದನ ಇಜ್ಜಿ ನಿಕುಲು ನೆನಪದ ಪರಿಶ್ರಮ ಮಲ್ಪೋಡು. ಮನುಷ್ಯರು ಪಾಪದ ಶಿಕ್ಷೆಯನ್ನು ಅಕುಲೆ ಭೋಗಿಸವರು. ಕ್ಷಮೆತ ಪಾತ್ರನ ಇಜ್ಜಿ ಬಾಬಾ ತೆರಿಪೇರು. ಪ್ರತಿಯೊಂಜಿ ಪಾತ್ರಡು ಪರಿಶ್ರಮ ಮಲ್ಪಲೆ. ಬಾಬಾ ಆತ್ಮಗು ಯುಕ್ತಿನ ತೆರಿಪವರು. ಬಾಬಾನು ಪರತು ರಾವಣನ ದೇಶಡು ಬಲೆ ಎಂಕ್ಲು ಪತಿ ತೇರನು ಪಾವನ ಮಲ್ಪಲೆ ಪಂದಲೆಪ್ಪರು. ಆಂಡ ಮನುಷ್ಯರು ತೆರಿಯೊಂದು ಜೇರು ಅಕ್ಲು ನಾವು ಅಸುರಿ ಸಂಪ್ರದಾಯವಾದುಂಡು ನಿಕ್ಲು ಬ್ರಾಹ್ಮಣ ಸಂಪ್ರದಾಯ. ದೈವಿ ಸಂಪ್ರದಾಯದಕ್ಲಾವೊಂದುಲ್ಲರು ಜೋಕುಲು ಪುರುಷಾರ್ಥನು ಸಹ ನಂಬರ್ ವಾರ್ ಮಲ್ತೊಂದುಲ್ಲೆರ್ ಪುರುಷಾರ್ಥೋಡ್ಲ ಜೋಕುಲು ನಂಬರ್ ವಾರ್ ಮಲ್ಪೆರ್ ಮೊಕಲ್ನ ಅದೃಷ್ಟಡು ಈತೆ ಉಂಡು ಪಂದ್ ಪನೊಡಾಪುಂಡು ತಮ್ಮ ಸಮಯನ್ ವ್ಯರ್ಥ ಮಲ್ಪೆರ್ ಅಂಚಿನಕುಲು ಜನ್ಮ ಜನ್ಮಾಂತರ ಕಲ್ಪ ಕಲ್ಪಾಂತರ ಶ್ರೇಷ್ಠ ಪದವಿನ್ ಪಡೆಯರೆ ಸಾಧ್ಯ ಇಜ್ಜಿ ಅಕಲೆಗ್ಲ ಅಕುಲೆ ನಷ್ಟನುಂಡು ಮಲ್ತೊಂಡ್ರ ಬಲ್ಲಿ ಪಂಡ ನಿಕ್ಲೆಗ್ ನಿಕುಲು ನಷ್ಟನುಂಡು ಮಲ್ತೊಂಡ್ರ ಬಲ್ಲಿ ದಾಯೆ ಈ ಸಮಯಡೆ ನಿಕುಲ್ನವರು ಜಮಾ ಆಪುಂಡು ಐದು ಬೊಕ್ಕ ನಷ್ಟಡು ಪಿದರ್ದು ಪೋಪರು ರಾವಣ ರಾಜ್ಯಡು ಏತೊಂಜಿ ನಷ್ಟ ಆಪುಂಡು ಎಡ್ಡೆವು ಮಧುರಾತಿ ಮಧುರ ತಿರುಗುದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾರ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅಂತರ್ಮುಖಿಯಾದ ತಮ್ಮ ಪರಿಶೀಲನೆ ಮಲ್ತೊನುಡು ಇಂಚಿನ ಮಾತ ತಪ್ಪುಲಾಪುಂಡು ಐನ ಹೃದಯ ಪೂರ್ವಕವಾದ ಅರ್ಥ ಮಲ್ತೊಂದು ಯೋಗ ಬಲೊತ್ತು ಕ್ಷಮೆ ಮಲ್ಪೊಡಾಪುಂಡು ತಮ್ಮ ಪರಿಶ್ರಮ ಮಲ್ಪೊಡಾಪುಂಡು. ರಡ್ಡ್ ಬಾಬಾ ವಾ ಸಲಹೆ ತಿಕ್ಕೊಂಡು ಐತ ಲೆಕ್ಕನೆ ಪೂರ್ಣ ನಟತದ ತಮ್ಮ ಮಿತ್ತು ನಿಕುಲೆ ದಯ ತೆಜ್ಪೊನುಡಾಪುಂಡು. ಸಾಕ್ಷಿಯಾದ ತನ್ನ ಬೊಕ್ಕ ಬೇತೆಕಲ್ನ ಪುರುಷಾರ್ಥವನ್ನು ತೂವೊಡಾಪುಂಡು ಏಪಲ ತಮ್ಮ ನಿಕ್ಲೆಗ್ ನಿಕುಲು ನಷ್ಟ ಮಲ್ತೊಂಡವಲ್ಲಿ. ವರದಾನ ವಿಶ್ವ ಕಲ್ಯಾಣದ ಭಾವನೆದ ಮೂಲಕ ಪ್ರತಿಯೊಂಜಿ ಆತ್ಮನ ಸುರಕ್ಷಿತದ ಯೋಜನೆ ಮಲ್ಪುನಂಚಿನ ಸತ್ಯದಯರ ದೈಭವ. ವರ್ತಮಾನ ಸಮಯಡು ಕೆಲವು ಜೋಕುಲು ಅಕ್ಲೆಗಕುಲೆ ಸ್ವಯಂನು ಅಕಲ್ಯಾಣಗು ನಿಮಿತ್ತ ಆದುಲ್ಲೆರು ಅಕ್ಲೆಗಾದ್ ದಯರು ದಯಾದ್ ಎಂಚಿನಾಂಡಲ ಯೋಜನೆ ಮಲ್ಪುಲೆ ಒವ್ವೆ ಆತ್ಮದ ಪಾತ್ರವನ್ನು ತೂವೊಂದು ಸ್ವಯಂ ನಿಕುಲು ಏರುಪೇರುಡು ಬರ್ರೆಬಲ್ಲಿ ಆಂಡ ಅಕಲ್ನ ಸುರಕ್ಷಿತದ ಸಾಧನ ಯೋಚನೆ ಮಲ್ಪುಲೆ ಈ ರೀತಿಯತ್ತು ಇನ್ನೊಂದು ಆವೊಂದು ಪುಂಡು ವೃಕ್ಷ ಅಂತೂ ಬೂರ್ದು ಪೋಡಾಪುಂಡು ಅತ್ತು ಬೈದಿನ ವಿಘ್ನೋಲೆನ್ ಸಮಾಪ್ತಿ ಮಲ್ಪುಲೆ ವಿಶ್ವ ಕಲ್ಯಾಣಕಾರಿ ಅತ್ತಂಡ ವಿಘ್ನ ವಿನಾಶಕನ ಟೈಟಲ್ ಎಂಚಿನುಂಡು ಐತ ಅನುಸಾರವಾದ ಸಂಕಲ್ಪ ವಾಣಿ ಬೊಕ್ಕ ಕರ್ಮಡು ದಯರು ದಯಾದ್ ವಾಯುಮಂಡಲನ್ನು ಪರಿವರ್ತನೆ ಮಲ್ಪುನೆಟ್ಟು ಸಹಯೋಗಿಯಾಲೆ. ಸ್ಲೋಗನ್ ಅಕುಲೆ ಕರ್ಮ ಯೋಗಿಯಾರ ಸಾಧ್ಯ ಏರ್ನ ಬುದ್ಧಿದ ಮಿತ್ತು ಗಮನದ ಭದ್ರತೆಯನ್ನು ದೀಪೇರು. ಅವ್ಯಕ್ತ ಸೂಚನೆ ಸಂಕಲ್ಪ ಶಕ್ತಿನ ಜಮಾ ಮಲ್ಪುಲೆ ಶ್ರೇಷ್ಠ ಸೇವೆಗೆ ನಿಮಿತ್ತಾಲೆ. ಅಂತ್ಯಡು ಫೈನಲ್ ಪೇಪರ್ದ ಕ್ವಶನ್ ಆದುಪ್ಪುಂಡು ಸೆಕೆಂಡ್ ಫುಲ್ ಸ್ಟಾಪ್ ದೀಪುನೆಟ್ಟೆ ನಂಬರ್ ದಿಕ್ಕುಂಡು ಸೆಕೆಂಡ್ ಗಿರ್ದಲ ಜಾಸ್ತಿ ಆಂಡ್ ಪಂಡ ಫೈಲ್ ಆದ್ ಬುಡ್ಪರು. ಒರಿ ಬಾಬಾ ಅಂಚನೆ ಯಾನ್ ಮೂಜಿನೆನ ಮೂಜಿನೆ ಒವ್ವೆ ಪಾತೆರ ಬರ್ರೆ ಬಲ್ಲಿ ಇಂಚತ್ ಇಂದೆನ್ ಮಲ್ತದ ಮುಗಿಪೆ ಇಂದೆನ್ ತೂಪೆ ಇಂಚಾಂಡ್ ಇಂದು ಆದಿಜ್ಜಿ ಇಂಚ ದಾಯಗಾಂಡ್ ಇಂದು ಎಂಚಿನಾಂಡ್ ಇಂಚಿನ ಒವ್ವೆ ಸಂಕಲ್ಪ ಬತ್ತನು ಪಂಡ ಅಂತಿಮ ಪೇಪರ್ಡ್ ಪಾಸ್ ಆಯರೆ ಸಾಧ್ಯ. ಚ ಓಂ ಶಾಂತಿ.